ಶಿವಪುರ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ನಡೆದೊಂದುಪ್ಪುನ 101 ದಿನಗಳದ ಸಂಧ್ಯಾ ಭಜನೋತ್ಸವ ಐತಾರ 41ನೇ ದಿನಕ್ಕೂ ದುಂಬರಿದನು. ಶ್ರೀಮತಿ ಪುಷ್ಪ ಬೊಕ್ಕ ಶ್ರೀ ಸತೀಶ್ ಕಾರ್ವಿ ಕುಜುಮಗದ್ದೆ ಕುಂಪಾಲ, ಶ್ರೀಮತಿ ಲೀಲಾ ಬೊಕ್ಕ ಶ್ರೀ ತಿಮ್ಮಪ್ಪ ಕುಜುಮಗದ್ದೆ ಕುಂಪಾಲ, ಶ್ರೀಮತಿ ಲೀಲಾವತಿ ಬೊಕ್ಕ ಶ್ರೀ ಗುರುವಪ್ಪ ಹನುಮಾನ್ ನಗರ, ಶ್ರೀಮತಿ ಹೇಮಾವತಿ ಬೊಕ್ಕ ಶ್ರೀ ಉಪೇಂದ್ರ ಕುಜುಮಗದ್ದೆ ಕುಂಪಾಲ, ಶ್ರೀಮತಿ ಹೇಮಾವತಿ ಬೊಕ್ಕ ಶ್ರೀ ಉಮೇಶ್ ಕುಜುಮಗದ್ದೆ ಕುಂಪಾಲ ಬಾಲಕೃಷ್ಣ ಮಂದಿರ ಕೈತಲ್ದ, ಶ್ರೀಮತಿ ಜಯಂತಿ ಬೊಕ್ಕ ಶ್ರೀ ಸತೀಶ್ ತುಡರ್ ಬೆಳಗಾಯರು. ಮಳಲಿ ಮಟ್ಟಿ ಶ್ರೀ ಕಾಲಭೈರವ ಮಂಜುನಾಥೇಶ್ವರ ಭಜನಾ ಮಂಡಳಿದಕ್ಲು 41ನೇ ದಿನದ ಭಜನಾ ಸೇವೆ ನಡಪಾತ್ ಕೊರಿಯರು. Raya